ಆಯ್ ಮಾತಿರಗ್ಲ ಇರ್ಲಿತ್ತನ ಲೈವ್ ಬಲೇವೆ ಇನ್ನೊಂಚೂರು ಟೈಮ್ ಅನಂಚದು ಲೈವ್ ಬರ್ತೀನಿ ಮಾತಿರಗ್ಲ ವೆಲ್ಕಮ್ ಏರ್ ನೆಕ್ಸ್ಟ್ ಏರ್ ತೋಂದುತ್ತೆರಡ ಅಕ್ಲೆಗ್ಲ ಪನ್ಪಿಯಾನ ವೆಲ್ಕಮ್ ಟು ಲೈವ್ ಮೈ ಲೈವ್ ಬೊಕ್ಕ ಏನ ಪಂಡ ಹೊರದ ಲೈವ್ ಬರೋಡ್ ಪಂದ್ಯಾನ ಹೊರದ ಫುಲ್ ಪೂರ ಬೇಲೆ ಪೂರ ಮಲ್ತದ್ ಬತ್ತದಿತ್ತೆ ಕುಲ್ದ್ಯಾನ ಅಂಚದು ಒಂಚೂರು ಲೈವ್ ಪಾತೆರ್ಗ ಬಂದು ಯಾನ್ ಬರೋಡ್ ಅಂದೇನು ನಾವು ಬೊಕ್ಕ ಆಪಿನೇಜಿ ಅಂಚ ಇತ್ತೆ ಬತ್ತಿನ ಇನಿ ಜೋಕುಲ್ ಪೂರ ಇರುವೆಲ್ಲ ಶಾಲೆ ಗೊತ್ತಿರ ಅಂಚ ಅದು ಎಂಕ ಚೂರು ಸೈಲೆಂಟ್ ಉಂಡು ಗೊತ್ತಾಪ್ ನಿಕ್ ಇಲ್ಲಿ ಸೌಂಡ್ ಫುಲ್ ಸೈಲೆಂಟ್ ಉಂಡು ಅಂಚ ಅದು ರಪ್ಪ ಒಂಚೂರು ಲೈವ್ ಮಲ್ತದ ಬೊಕ್ಕ ಕೂಡ ಮಗಲೆನ್ಲೆ ತೊಂಬರೆ ಪೋರೆಂಡ್ ಎಂಕ್ ಅಂಚ ಒಂಚೂರು ಲೈವ್ ಮಲ್ತದ ಬುಡ್ಕ ಬಂದು ಬತ್ತಿನ ಎಲ್ಲ ಇತ್ತಡ ಪ್ಲೀಸ್ ಜಾಯಿನ್ ಆಲೆ ಲೈವ್ಗ್ ഞാൻ പണന്റെ പറ്റിയ ലൈവ് പണ്ട എനിക്ക് പണ്ടത് പത്തുനാൾ ആപ്പിജി എനിക്ക് ടൈം ഫിക്സ് ടൈം എന്താല എനിക്ക് പന്നോടന്തേ ആപ്പിജി പണ്ട എനിക്ക് ഓരോര ഏ ಟೈಮ್ಗು ಲೈವ್ ಬರ್ಪೆಂದು ಹಂಡ್ರಾಪಿಜಿ ಪಂಡ ಆ ಟೈಮ್ ಉಪ್ಪುಜಿ ಎಂಕ್ ಬಿಸಿ ಪಂಡ ಅಂಚ ಬಿಸಿ ಅತ್ತು ಆ ಜೋಕುಲು ಪೂರ ಕಿರಿಕಿರಿ ಮಲ್ಪೇರು ಬುಡ್ಪುಜೆರು ಹೊರಾರ ಗೊಬ್ಬೊಂದುಪ್ಪೇರು ಸಡನ್ಲಿ ಆಲು ಮರಣಿತಿಯಾರು ಒಂಚೂರು ಲೈವ್ ಬಂದಾಗನೆ ಆಲು ಕಿನ್ಯಾಲು ಚೋರೆ ಮಾಡ್ತಾರೆ ಶುರು ಮಾಡ್ತಾರೆ ಅಂಚ ಅದೇ ಆಫ್ ಮಾಡ್ತು ಸಿದ್ದ ಪೋಯ್ ಐದಕ್ಕ ಲೈವ್ ಬರ್ತೀನಿ ಜಂಕ್ ಅವೇ ಕಷ್ಟ ಆಗ್ತೀನಿ ಇಂಕ ಅಲ್ಲಿ ಅದಾಗ ಏನ್ ಚಪ್ಪಲ್ ಅಂತ ಗೊತ್ತಾಗ್ಬಿಜಿ ಅದಕ್ಕೋಸ್ಕರ ಲೈವ್ ಬರ್ತೀನಿ ಇತ್ತೆ ಅಲ್ಲಿಜ್ಜಲ್ಲ ಅಂಚ ಅದಿತ್ತೆ ಲೈವ್ ಬರ್ತೀನಿ ನಾನು ಎಲ್ಲ ಬರ್ತಂಡ ಒಂಚೂರು ಪಾತೆರ್ಗ ಬಂದು ಆಗ ಮಾತೆರ್ಲ ಎಂಚಲ್ಲ ಒಂದ್ ನಿಮಿಷ ಅಟಿಲ್ ಪೂರ ಮಲ್ತದ ಇದೆ ಕುಲ್ನಿ ಶಿವರಾತ್ರಿ ಇರ್ತನತೆ ಮುಜಿನಿ ಲಾಸ್ಟ್ ದಿನ ಅಂಚದು ಫಸ್ಟ್ ದಿನ ಎಂಕ್ಲು ತರಕಾರಿ ಮೀನ್ ಮಾಂಸದಲ್ಲ ತಿಂತಿಜ ತರಕಾರಿ ಅಂಚದು ದಾಲ್ ಮಲ್ದಿಜಿ ಆನಿ ಪಾಯಸ ಮಾಸ ಮಲ್ದಿನಿ ದೆತ್ತ ಸಾರ್ ಮಲ್ತದು ಒಲ್ಲ ಒಂಚೂರು ಬೆಂಡೆ ಮಲ್ತದು ಬೊಕ್ಕ ಪಾಯಸ ಮಲ್ದಿ ಕೋಡೆ ಹತ್ರ ಸಹ ಮಲ್ದಿನಿ ಇನಿ ನಿಜಾದು ಮರವೈದ ಕೊಯ್ಯಲ್ದಡ್ಡೆ ಮಲ್ಪೊಡಂದಿತ್ತು ನಾನು ತೀಗದುಜಿ ಕೊಡೆ ಫುಲ್ ರಜೆ ಇತ್ತು ಮಲ್ಪೆ ಅಂಚದು ಇನಿ ಹಾಯ್ ಸಿಸ್ಟರ್ ಏನ್ ಚೊಲ್ಲರು ಈರೇನ್ ಚೊಲ್ಲರ್ ಅಂಚಾದ ಇನಿ ಪಂತೆ ಅನ್ಬೇಡ ಮರವೈತನ ಪತ್ತೊಂಬಲ್ಲೆ ಬಂದು ಅಂಚಾದ ಮರವೈದಟ್ಟೆ ಮಲ್ಪುಗ ಬಂದು ಇನ್ ಲಾಸ್ಟ್ ಅತ್ತೆ ಶಿವರಾತ್ರಿ ಬೊಕ್ಕ ದಾದ ಪಂಡ ಹಿಂಗ್ ಮೊರನಿ ಕಮ್ಲ ಪೋದಿತ್ತ ಎಂಕಲು ಪಂದಿತ್ತೆ ಅನ್ ವಿಡಿಯೋ ಪಾರ್ದಿತ್ತೆ ಕಮ್ಲ ಪೋದಿತ್ತೆ ಅವಳು ಏನ ಪಂಡ ಇಂಕ್ ಐ ಆಮ್ ಫೈನ್ ಮಲ್ಲಿಕಾ ಶೆಟ್ಟಿ ಯಾನ್ ಹುಷಾರಿಲ್ಲ ಈರೇನ್ ಚೊಲ್ಲಾರು ಬೊಕ್ಕದಾದ ಪಂಡ ಅವಳು ಪೂರ ಕಮ್ಲ ಪೂರ ತೂದಾನ ಪಿರ ಬನ್ನಾಗ ಎಂಕ್ 2 ಜನ ಸಬ್ಸ್ಕ್ರೈಬರ್ ತಿಕ್ಕದಿತ್ತೇರು ಫಸ್ಟ್ ಟೈಮ್ ಹೆಂಗ್ ತಿಕ್ಕುನು ಅಕುಲಾದೆ ಪಾತೇನೆ ಬಣ ಎಂಕ್ ಗೊತ್ತುಜಿ ಏರ್ದಾದ ಬಂದು ಅಕುಲಾದೆ ಪಾತೇನೆ ಎಂಕ್ ಬಾರಿ ಖುಷಿ ಆಡು ಚಾ ಪೂರ ಆಂಡೆ ಇರ್ನ ಯಾನ್ ಹುಷಾರಿಲ್ಲೇ ಸಿಸ್ಟರ್ ಅಂಚದ ಅಕುಲಾದೆ ಪಾತೇರ್ನಿ ಯಾನ್ ಎಂಡಕೆಂಡೇರು ಈರು ಯೂಟ್ಯೂಬ್ ದಾರ ತೆಕೆಂಡೇರು ಎಂಕೋ ಫಸ್ಟ್ ಟೈಮ್ ಎಂಕ್ ಒಂಥರ ಬೊಕ್ಕ ದಾದ ಪಂಡ ಎಂಕ್ ವಿಡಿಯೋ ಮಲ್ಪರೆ ಎತ್ತುಂಡು ಎನ್ನ ಮೊಬೈಲ್ ಡೆ ಚಾರ್ಜ್ ಎತ್ತುಜಿ ಲಾಸ್ಟ್ ಫಸ್ಟ್ ಟೈಮ್ ಅಂಚೆ ಏಪನ ಫೋನಾಗ ಎನ್ನ ಆಂದಿ ಎನ್ನ ಚಾ ಆಂಡ್ ಚಾದ್ ಹೊರದ ಪೂರ ಬೇಲೆ ಆದ್ ಇತ್ತೆ ಕುಲ್ನಿ ಲೈವ್ ಮಲ್ಪುಜಿ ಕಮ್ಮಿ ಅಂಚಾದ್ ಇತ್ತೆ ಒಂಚೂರು ಲೈವ್ ಮಲ್ಪುಗ ಬಂದ್ ಬತ್ ಕುಲ್ನಿ ಎನ್ನ ಚಾ ಪೂರ ಆದ ಅಟಿಲ್ ಪೂರ ಆದಿತ್ತೆ ಬತ್ ಕುಲ್ನಿ ಅಂಚ ಸಬ್ಸ್ಕ್ರೈಬರ್ ತಿಕ್ಕದಿತ್ತೇರು ಅಂಚ ಅಕಲ್ಲ ವಿಡಿಯೋ ಮಲ್ಪೊಡಿತ್ತು ನಿಂಕ್ ಎನ್ನ ಸ್ವಿಚ್ ಆಫ್ ಆತಿರ್ ಮೊಬೈಲ್ ಅಂಚ ಅದು ಇಂಕ ಒಂಜಿ ಬಾರಿ ಬೇಜಾರತ್ತ ಫಸ್ಟ್ ಟೈಮ್ ತಿಕ್ಕಿರ್ ಸಬ್ಸ್ಕ್ರೈಬರ್ ಅಂಚ ಅದು ವಿಡಿಯೋ ಮಲ್ಪರ್ಲಾಜಿ ಅಟ್ಲೀಸ್ಟ್ ಒಂಜಿ ಫೋಟೋ ಒಂದಲ್ ದೀದೊಲಿತ್ತು ಪಂದ್ ಇನ್ನು ಮೊಬೈಲ್ ಆನಿ ಬಂದ ಪಂಡ ಕಮ್ಲದ ಪೂರ ಕೆಲವು ವಿಡಿಯೋ ಮಾಡ್ಬೇಕ ಕೆಲವು ಅಟಿಲ್ದ ಪೂರ ವಿಡಿಯೋ ಪೂರ ಮಾಡ್ತಿರ್ತಾರೆ ಅಂಚ ಅದು ಚಾರ್ಜ್ ಜಾಸ್ತಿ ಇವರೇಜ್ ಬೊಕ ಜೋಕುಲು ಗಡಿ ಮೊಬೈಲ್ ಅದು ಒಂದು ಗೊಬ್ಬೊಂದಿತ್ತೇರು ಅಂಚ ಅದು ದಾಲ್ ಮಲ್ಪರ್ಲಾಜಿ ಬೊಕ್ಕ ಅವೊಂಜಿ ಇತ್ತಲ್ಲ ಎಂಕೊಂತ ಬೇಜಾರ ಉಂಟು ಎಂಕ್ಲ ಈರ್ನ ಕಮೆಂಟ್ ಬಾರಿ ಖುಷಿ ಆಗ್ತದೆ ಏರ್ಲ ಬರ್ಪೆರೆಜ್ಜ ಅಂದ್ ಏನ್ ಬಂದಿತ್ತೆ ಪಂಡ ಪನಂದೆ ಬತ್ತಿನತೆ ಇರೆನ್ ತೂದ್ಲ ಎಂಕ್ ಬಾರಿ ಖುಷಿ ಆಗ್ತದೆ
ಬೊಕ ಅಟಿಲ್ ಪೂರ ಆಂಡೆ ಇರ್ನ ಅಂಚ ಇತ್ತೆ ಕುಂಟು ಮಾಡ್ಪಾರೇನು ಕುಂಟು ಮಾಡ್ತಂತಿಲ್ಲ ಕನಿಗಳ ಲೈವ್ ಪಾತೆರ್ಗ ಬಂದು ಬರ್ತೀನಿ ನಾನು ಕೋಡದ ಅರ್ಧಜೆ ಅಂಚದು ಮರ್ತದೆ ಪಾತೆರ್ಗ ಅಂದ್ ಬೊಕ್ಕ 11 ಗಂಟೆಗೆ ಮಗಲೆಲ್ಲ ತೊಂದರೆ 11 ಕಲ್ಕೊಂಡು 16 ಗಂಟೆಗೆ ಇಲ್ಲ ತೊಂದರೆ ಕೋರೆಂಡು ಅಂದೆ ದಾದೆ ಕೈಪು ಎಂಕೇನ ಪಂಡ ಎಂಕ್ ಒಂದು ಮೀನು ಮಾಂಜಿ ಇತ್ತು ನಂಚದು ಅವು ಮಲ್ತುದು ಇದಿತ್ತೆ ಬತ್ತಿ ಅಂಚ ಏನಪ್ಪ ನೋಡಿದ್ದೆ 11 ಗಂಟೆಗೆ ಎಲ್ಲ ತಂಬರೆ ಕೋರೆಂಡು ಬತ್ತಿ ಬೊಕ್ಕ ದಾಲೇಜ್ ಬೊಕ್ಕ ಬುಡ್ಪುಜು ಅಂಚ ಉಂಡದೆ ಐಕ್ ಶಾಲೆ ಅಲ್ಲಿ ಪೋನ ಕಾತ್ ಕುಲ್ದಿನ ನಾನು ಶಾಲೆಗೆ ಪೋದಾಯ ಫುಲ್ ಬರೋ ಫ್ರೀ ಮಲ್ತದ ಹೊರ ಲೈವ್ ಬರ್ತದ ಒಂಜಿ ಕಾಲ ಅರ್ಧ ಗಂಟೆ ಅನ್ನೋದು ಒಂಚೂರು ಪಾತಿ ಇರ್ತದೆ ಗುಡೋಡ್ ಬಂದ ಬೊಕ್ಕ ವಿಡಿಯೋ ಪೂರ ಮಲ್ಪರ ಆಯ್ತು ಬೊಕ್ಕ ಮುರನ್ ಇಲ್ಲ ಅಲ್ಲಿ ಬತ್ತಿ ಬೊಕ್ಕ ಮತ್ತೆ ಇನಿ ಒಂಜಿ ಬೊಕ್ಕ ಪಾಡೋಡು ಎಂಕ್ ಒಂದು ಮಾಂಜಿ ಪಾಂಪ್ಲೆಟ್ ಅಂಚ ಅವು ಮಲ್ತ ಎನ್ನ ಅಟೀಲ್ ಪುರ ಆದ ಮಲ್ತದ್ ಬತ್ತದು ಇತ್ತೆ ಕುಲ್ನಿ ಅನ್ ಅಟೀಲ್ ಪುರ ಅಪ್ಪ ಇನ್ ಬೇಗ ಮಲ್ತೀನಿ ನಾನು ಮಾಂಜಿತ್ತದು ಅವೆನ್ನ ಇತ್ತೆ ಕೈಪ್ ಮಲ್ತದು ನುಪ್ಪುಲ ಪುರ ಮಲ್ತದು ಬತ್ತದು ಕುಲ್ನ್ಯ ಅಂಚ ಪೂರ ವಿಷಯ ಬೊಕ್ಕದಾದ ಪಂಡ ಬೊಕ್ಕ ಏರ್ಲ ಇತ್ತಿನ ಬಲ್ಲೆ ಪಾತೆರ್ಗ ಒತ್ತೆ ಪಾತೆರ್ಗ ಬೋರ್ ಆಪುಂಡು ಅಂಚದ ಏರ್ಲ ಇತ್ತೆರ್ದ ಬಲ್ಲೆ ಬಂದು ಅಂದ್ ಪಂಡ ಇಜ್ಜಿಂಡಲ್ಲ ಏರೆಗ್ಲ ಗೊತ್ತುಜಿ ಅಂದ್ ಏನ್ ಲೈವ್ ಬರ್ಪುನ ಪಂಡ ದಾದೆ ಪಂಡ ಅಲ್ಲಿ ಎನ್ನ ಕಿನ್ಯ ಮಗಳು ಉಂಡತ್ತೆ ಎನ್ನ ಲೈವ್ ಬರ್ರೇನೆ ಬುಡ್ಪುಜಲ್ಲ ಪಂಡ ಎನ್ನ ಒಂಜಿ ಮೊಬೈಲ್ ಉಪ್ಪುನತ್ತೆ ಆಳು ಗೇಮ್ ಗೊಬ್ಬು ನಾವು ಮಲ್ತೊಂದೆ ಪುಲ್ ಒಂಜಿ ವೇಳೆ ಮೊಬೈಲ್ ಪತ್ತುಜಿ ಉಂಡಲ್ಲ ಎನ್ನ ಇಂಚ ಪಾತೆರೆ ಬುಡ್ಪಿನೇಜಿ ಪಕ್ಕಡೆ ಬುಲ್ತೊಂದು ನಾವು ಬೊಕ್ಕ ಎಂಕ್ ನರಕ ಪಂಡ ಅವು ಎಂಕ್ ಕೇನ್ ನಕಲೆಗ್ಲ ಅವು ಕಿರಿಕಿರಿ ಆಪುನತ್ತೆ ಐಕೆ ಲೈವ್ ಬರ್ಪಿನೇಜಿ ಫಿಕ್ಸ್ ಟೈಮ್ ಮಲ್ಪುಡಂದು ಎನ್ನುನು ಆಡ ಏನೇ ಗೊತ್ತಡೆ ಅವು ಎದಾಗ ಎಂಕೆ ಅಂತ ಜಾಪುಜಿ 2-3 ಸತಿ ಫಿಕ್ಸ್ ಮಲ್ದೆ ಹೆಂಗ್ ಬೊಕ್ಕ ಲೈವ್ ಬರ್ರೆ ಆತಿಜಿ ಫಸ್ಟ್ ಐಕ್ ಬೊಕ್ಕ ಎಂಕ್ ಇತ್ತೆ ಸಮ ಆಪುಜಿ ಫಿಕ್ಸ್ ಮಲ್ಪರೆ ಪಂಡ ಆಲ್ ಬುಡ್ಪುಜಿ ಅವ್ರಿಗೆ ಐಕ್ ಇತ್ತೆ ನಾನು ಆ ಶಾಲೆ ಫುಲ್ ಕರೆಕ್ಟ್ ಪೂರ ಪೋದಾಯ ಬಕ್ಕನೆ ಒಂದಿನ ಫಿಕ್ಸ್ ಮಲ್ತದ ಬರ್ಕ ಬಂದು ಏನಿಲ್ಲ ಬೈಯಡ್ ಫ್ರೀ ಇಪ್ಪು ಅಂಚ ಬೈಯಡ್ ಹಾಲು ಉಪ್ಪುಲು ಅಂಚ ಅದು ಹಾಲು ಏನ ಗೊತ್ತುಂಡಿ ಚೊರೆತ್ತಲೆ ತೊಂದೆಪ್ಪು ಅಂದ್ ಜೋಕುಲಿತ್ತು ನಾಪಿನೇಜ ಮಲ್ಲಾಕೇನೋಲ್ಲ ಅಲೆ ಗೊತ್ತುಂಡಿತ್ತೆ ನಾನು ಒಂದು ವಿಡಿಯೋ ಪೂರ ಬಾತಿರ್ನು ಸೈಲೆಂಟ್ ಪುಡ ಅಂಚ ಒಂದು ಅಲ್ಲಿ ಕಿನ್ಯಾಲ ಅಲ್ಲಿ ಬೋರ್ಡುಂದೇ ಮಲ್ಪು ಯಾನ್ ಮನಿ ಪಂದಿ ಕುದೊಂದು ನಗಣ ಅದ ದಾಲ ಕಿರ್ಕಿ ಮಲ್ಪಿಜಲ್ಲ ನಿಂಚ ವಿಡಿಯೋ ಮಲ್ತೊಂದು ಮಲ್ತೊಂದಿತ್ತೇಳು ಅದ ಜೋರ್ ಬೋರ್ಡ್ ನೋಡ್ಪು ಬಣ್ಣ ಅಲೇನು ತೂ ಒಂದು ಪೊಡಿ ಅನ್ಪಂದ್ ಐಕೋಸ್ಕರ ಬಕ್ಕದ ಅಲ್ಲತ್ತು ಜೋಕುಲಿತ್ತು ನಾಪಿನ ಇಜ್ಜಿ ಯಾನ್ ಆನಿವರ ಲೈವ್ ಬತ್ತಿತ್ತೆ ಆನಿಲ ಯಾನ್ ಲೈವ್ ಬತ್ತಿರತ್ತು ಜೋರ್ ಕಲ್ಕಿಯೋಲು ಬಕ್ಕ ಯಾನೇನು ಅಂತೀನಿ ಯಾನ್ ಕಟ್ ಮಾಡಿ ಸೀದಾ ಪೋಯಿನಿ ಈ ರೋಲ್ ಉಪ್ಪುನು ಅವೇರು ಬೆಂಗಳೂರು ಉಪ್ಪುನೆ ಸಾರಿ ಕೇನ್ ಎಂಕ್ ಈ ರೋಲ್ ಉಪ್ಪು ನಂಗೆ ಗೊತ್ತು ಜೈಕೋಸ್ಕರ ಕೇನ್ ನಾನು ಕುಡ್ಲಾಡೆ ಇಲ್ಲ ಇರ್ನ ಮಗಳನ್ನೆಲ್ಲ ಹಾಕಿ ಹೊರ ಕಮೆಂಟ್ ದ ಒಂದು ಪೂಜತೆ ಅಂಚ ಅದು ಲೈಕ್ ಕೊಡ್ದು ಇರ್ತೀನಿ ಯಾರು ತೆಲ್ಕೆ ಹಾಕು ತೂದು ಅಲ್ಲೇನು ಅಂಚ ಪೂರ ಕತೆ ಎನ್ನ ಕತೆ ಅಂದ್ ಜೋಕುಲ್ನ ವಿಡಿಯೋ ಕಮೆಂಟ್ ಆಫ್ ಆಪು ನಂದು ನಮ್ಮ ಆನ್ ಮಲ್ತಡಲ್ಲ ಒಂತೆ ಪೊತ್ತನಾಗ ಅವೆ ತನ್ನತಿಗೆ ಆಫ್ ಆಪು ಯಾನ ಸುಮಾರು ಸತಿ ಅನ್ನೋ ಎನ್ನ ಮಗಲ್ನೇ ತೂತೇನೆ ಯಾನ್ನ ಉಡ್ಪಿಡಿಯ ಮಲ್ಪೆದಲ್ಪ ಎನ್ನ ಇಲ್ಲ ಮಲ್ಪೆದಲ್ಪ
ಅವೇ ನನೊಂಜಿ ಏ ಪಂಡಲ್ ಫಿಕ್ಸ್ ಮಾಡ್ತದ ಬರೋಡ್ ಪಂದು ಲೆಕ್ಕ ಮಾಡಂದ್ರೆ ಇತ್ತೆ ಒಂಚೂರು ಪಾತಿರ್ದು ಬೊಕ ಪೋದು ಜೋಕುಲು ಒರ್ತಿ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಪೋಪಲು ಕುಡೋರ್ತಿ ಅಂಗನವಾಡಿಗಿತೆ ಮರೇನಿ ಪಾಡ್ನಿ ಮಾತ್ರ ಒಂಜಿ ದಿನ ಪೋಂಡ 2 ದಿನ ಪೋಪು ಜೋಲು ಪಣ ಪಕ್ಕಡೆ ಇತ್ತೆ ಫಸ್ಟ್ ಟೈಮ್ ಮತ್ತೆ ಪೋಪುಜಿ ಅಂತ ಅನ್ಪು ಆಂಡ ಇತ್ತೆ ಒಂದು ಪೋಪಲು ಆಂಡ ಹೊರಾರ ಚೊರೆ ಮಲ್ಪರು ಈ ದಿನ ಇಲ್ಲ ಅಡ್ಕೊಳ್ನಿ ಆತ ಇತ್ತೆ ಪೋರ ಚೊರೆ ಮಲ್ಪರು 2 ದಿನ ಅಮ್ಮನಿಲ್ಲ ಪೋದಿರ್ತದೆ 2 ದಿನ ರಜೆ ಒಂಜಿ ದಿನ ರಜೆ ಅಂತ 2 ದಿನ ಇಲ್ಲ ಅಡ್ಕೊಳ್ಲು ಬುಲ್ತು ಬುಲ್ತುದು ಆಂಡಲ ಕೋಡೆ ಪೋಯಲು ದಾಲ ತೊಂದರೆ ಇಚ್ಚೆ ಪೋಯಲು ಅಂಚ ಆಲ್ ಪೋಂಡಾರಲ್ಲ ಪ್ರಾಬ್ಲಮ್ ಇಚ್ಚೆ ಆಲ್ ಪೋಯ್ಜಲು ಮಾತ್ರ ಒಂಚೂರು ಕಿರಿಕಿರಿ ಹಾಕೊಂಡು ಮಾತ್ರ ಉಪ್ಪು ಅಂದ ಅವೇ ಕಡಾಪುಡ್ನು ಅಲ್ಮ ಮಲ್ಲ ಮಗಳಪ್ಪ ನೀನು ಕಡಾಪುಡ್ನಿ ಪಂಡ ಅಲ್ಲೇ ಶಾಲೆ ಬಿಡ್ದು ಅಂಚಿರ್ದೆ ಪೋರೆ ಹಾಕೊಂಡು ಅಂಚದು ಒಟ್ಟಿಗೆ ಪೋಯಿರಿ ಇದು ಇರಲ್ಲ ಇರಗೇನೆ ಚಾಕೆ ಏನೆ ಇರಗೆ ತಿಂಡಿ ಶಿವರಾತ್ರಿ ಗಮ್ಮತ್ ಇತ್ತು ನೀರಿಗೆ ಎಂಕಲೆಗವೆ ದೇವಸ್ಥಾನ ಪುರ ಪೋದ್ ಬತ್ತ ಪಂಡ ಮುನ್ಪನೆ ಕೈತಾಲ್ ಸುಮಾರು ದೇವಸ್ಥಾನ ಪುರ ಬೊಕ್ಕ ಕೆಲವು ಒಂದಿಟ್ಟು ಎಂಕ್ ಒಂದಿತ್ತಂಗೆ ನೀರ್ ದೋಸೆ ಇರ್ತಾನೆ ಎಂಕ್ ನೀರ್ ದೋಸೆ ಮಾಡ್ತಿತ್ತೆ ಅಂಚ ಅವೇ ರಡ್ಡು ದೇವಸ್ಥಾನ ಮಸ್ತ್ ಗೌಜಿ ನೆಟ್ಟೆ ಇನಿ ಲಾಸ್ಟ್ ಅದೇ ಇನಿ ಒನಸ್ ಪುರ ಒಂದು ದೇವಸ್ಥಾನ ಕೆಲವು ದೇವಸ್ಥಾನ ರಾತ್ರಿ ಪಗೇಲ್ ಮುಟ್ಟ ಭಜನೆ ಪುರ ಹೋಗ್ಬೋದು ಅಂಚ ಎಂಕ್ ದೇವಸ್ಥಾನ ಪುರ ಪೋದು ಕೊಡಾಯ್ತು ಮರಾಣಿ ದೇವಸ್ಥಾನ ಪುರ ಪೋದು ಬರ್ತೀನಿ ಇನಿ ಕೆಲ ದೇವಸ್ಥಾನ ಪುರ ಒನಸ್ ಪುರ ಲಾಸ್ಟ್ ಅದೇ ಶಿವರಾತ್ರಿ ಅಂಚ ಅದು ದಾದಾಪು ನಂತೂ ಗಮ್ಮತ್ ಇಜ್ಜಿ ಫಸ್ಟ್ ದಿನ ಅವೇ ಬೈಯಡ್ ಪುರ ದೇವಸ್ಥಾನ ಪುರ ತಿರ್ಗದ್ ಬರ್ತೀನಿ ಅವೇ ಗಮ್ಮತ್ ಬಾಕ ದಾಲ ಇಲ್ಲ ಸ್ಪೆಷಲ್ ಅಂಚಿನ ಸ್ಪೆಷಲ್ ದಾಲ ಹೆಚ್ಚಿ ದೇವಸ್ಥಾನ ಪೂರ ಪೋಪಿನ ಅವೇ ಗಮ್ಮತ್ ಬೊಕ ಅಂಚೂರು ಅಂಚಿಲ್ದೆ ಬೀಚ್ ಪುರ ಅದು ಅಂಚಿಲ್ ಒಂಚೂರು ಕುಲ್ದು ಅಲ್ಲಿ ಪೊರ್ದು ಸಿದ ಬರ್ತೀನಿ ಅವೇ ಗಮ್ಮತ್ ಬೊಕ ದಾಲ ಇಜ್ಜಿ ಇಲ್ಲ ಪುರ ಅಂಚಿನ ಸ್ಪೆಷಲ್ ದಾಲ ಮಲ್ದಿಸಿ ಇನ್ನ ಮಗಲ್ ಪೋಪಲೆ ಒಂದಕ್ ನರ್ಸರಿ ಮಿನಿ ಪೋಪಲೆ ಇಲ್ಲ ಡೆಲ್ಲಿ ಇಜ್ಜಿ ಅನ್ನ ಮೊನಿಟೇಷನ್ ಆನ್ ಆತು ಜಿರ್ನ ಆತುಲೆ ಇಜ್ಜಿ ಅನ್ನ ವಾಚ್ ಟೈಮ್ ಫುಲ್ ಕಂಪ್ಲೀಟ್ ಆತು ಜಿ ಅನ್ನ ಅಂಚ ಅದು ಅಂತ ಕಷ್ಟ ಉಂಡು ವಾಚ್ ಟೈಮ್ ಕೆಲವರಿಗೆ ವ್ಯೂಸ್ ಮಸ್ತ್ ಬರ್ತನ ಪಕ್ಕ ಹಾಕೊಂಡು ಎನ್ನೆಗೆ ಆತ ವ್ಯೂಸ್ ಬರ್ಪು ಜೊತೆ ಅಂಚ ಅದು ಸ್ಲೋಟ್ ಪೋನುಂಡು ಫಸ್ಟ್ ಒಂಚೂರು ಫಾಸ್ಟ್ ಇತ್ತು ಅಂತ ಸ್ಲೋಟ್ ಪೋನುಂಡು ಅಂಚ ಅದು ವ್ಯೂಸ್ ಜಾಸ್ತಿ ಇತ್ತು ರಪ್ಪ ಹಾಕೊಂಡು ಏಸ ಮಾಡಿ ನಾ ಚಾನಲ್ ಸ್ಟಾರ್ಟ್ ಮಾಡ್ತದು ಎನ್ನ ಮೊರನಿಗೆ ಏತ್ ಗೊತ್ತುಂಡು ಎನ್ ಮೊರನಿಗೆ ಅಂದು ವಾಚ್ ಟೈಮ್ ಕಂಪ್ಲೀಟ್ ಹಾಕೊಂಡು ಅವೇ ಇರ್ನ ಏತಾಂಡು ಎನ್ನ ಏತ್ ಗೊತ್ತುಂಡೆ 2700 ಅದನ್ನ ಹಾಪಿನ ಆತೆ 4000 ವಾಚ್ ಟೈಮ್ ಅವಡತೆ ಎನ್ನ ಆತೆ ಆತೀನಿ 2700 ಆತುಂಡು ಇತ್ತೆ ಒಂಜಿ 2-3 ದಿನ ತೂತುಜಿ ತೂವೋಡು ಕಮ್ಮಿ ಉಂಡೆ ಮಸ್ತ್ ಮಸ್ತ್ ಲೈವ್ ಒಂದು ಸಾರಿ ಮಸ್ತ್ ಮಸ್ತ್ ವ್ಯೂಸ್ ಬರ್ತಲ್ಲ ರಪ್ಪ ಹಾಕೊಂಡು ಅವೇ ಒಂಜಿ 15 ಮಿನಿಟ್ಸ್ ವಿಡಿಯೋ ಪೂರ ಒಂಜಿ ಮಸ್ತ್ ಜನ ತೂಯಡ ರಪಕ್ಕ ಒಂಜಿ ವಾಚ್ ಟೈಮ್ ಕಂಪ್ಲೀಟ್ ಹಾಕೊಂಡು ಅವು ನಮ್ಮ ಜಾಸ್ತಿ ವ್ಯೂಸ್ ತೂಪುಜಿ ಅಂಚದಂತೆ ಬಂಗ ಹಾಕೊಂಡು ಆತಿ ಕೆಲವೆರ್ನ ಹಾಕೊಂಡು ಕೆಲವೆರ್ನ ಹಾಕುಜಿ ಎನ್ನ ಡಿಸೆಂಬರ್ಗ್ ಅಂದಂದ ಐಕ್ ಲಕ್ಕಲ ಬಿಡು ಕೆಲವೇರ್ಗ ವಿಡಿಯೋ ಒಂದು ಆತು ಉಂದುಲ ಉಪ್ಪುಜಿ ಪಂಡ ಕೆಲವೇರ್ನ ಲಾಯ್ಕ್ ಪುಡು ಕೆಲವೇರ್ನ ವಿಡಿಯೋಸ್ ಆತು ಉಪ್ಪಿನ ಕಲರ್ ಪುಜಿ ಆಂಡ ಲಕ್ಕಲ ಇಟ್ಟು ವ್ಯೂಸ್ ಮಸ್ತ್ ಸುಮಾರು ಜನ ಜೊತೆಗೆ ತೂವನೆ ಕೆಲವೇರ್ನ ಬೋರ್ ಹಾಕೊಂಡು ಆಂಡ ಲಕ್ಕಲ ಇಟ್ಟು ಮಸ್ತ್ ವ್ಯೂಸ್ ಪುರ ಪುಡು ವಿಚಿತ್ರ ಎಂಕೆ ಯಾನ ಸುಮಾರು ಜನ ತೂಪಿನಿ ಆ ಕೆಲವರ್ನ ಎಂಕೆ ತೂವರೆ ಅಂದಿಜಿ ಕೆಲವ ನಕಲ ಇಟ್ಟು ವ್ಯೂಸ್ ಮಸ್ತ್ ಪುಡು ವ್ಯೂಸ್ ಅವು ಒಂದು ಮಸ್ತ್ ಇತ್ತು ಅವು ಮಸ್ತ್ ಬಂಗಾವತ್ ದಿನಗಳ ಅವು ಸ್ಲೋಟೆ ಹೋಗಿ
ಅವಳ ಲಕ್ಕ ಓಡಿಚಿಂದಲ್ಲ ಡಿಸೆಂಬರ್ಗ ಜನವರಿಗೆ ಒಂಜಿ ವರ್ಷ ಆತನೆ ಎನ್ನ ಫಸ್ಟ್ ಒಂತೆ ಒಂದೇಟು ಮಲ್ತಾರೆ ಇತ್ತೆ ಒಂತೆ ಕಮ್ಮಿ ಅನ್ ವಿಡಿಯೋಸ್ ಪೂರ ಪಾಡ್ನು ಮನ ಜೋಕುಲನೆ ಪೂರ ಒಂದು ಏನ ಪೂರ ಜೋಕುಲನೆ ಅಂಚಿಂಚಿದ ಪೂರ ಅಂಚಾದು ಅಂತೆ ದುಮ್ಮನ ಲಾಕ್ಡೌನ್ ಶಾಲೆ ಇತ್ತು ಜೊತೆ ಅಂಚಾದ ಪೂರ ಒಂದು ಅವೊಂದು ಪೂರ ವಿಡಿಯೋಸ್ ಪೂರ ಮಲ್ತದು ಪಾಡೊಂದಿತ್ತೆ ಇತ್ತೆ ಏನಾಗುತ್ತೆ ಇತ್ತೆ ಶಾಲೆಗೆ ಹೋಗ್ತೀನಿ ಅವೇ ಹಾಕೊಂಡು ಎನ್ನ ಮರನಿಗ ಆತುಂಡು ಒಂಜಿ ವರ್ಷ ಆತುಂಡು ಅವೇಡ್ದಕ್ಕ ಮಿಡ್ಲ್ ಡ್ಯಾನ್ 1 ಮಂತ್ 2 ಮಂತ್ ಬುಡ್ದು ಬುಡಿ ವಿಡಿಯೋ ಪಾಡನೆ ಎತ್ತುಜಿ ಅವು ಶಾಲೆ ಸ್ಟಾರ್ಟ್ ಅನ್ನದೆ ಆ ಟೈಮ್ ಇಂಕ್ ವಿಡಿಯೋ ಪಾಡನೆ ಆಯ್ಜಿ ಪಂಡ ಶಾಲೆ ಸ್ಟಾರ್ಟ್ ಆಯ್ಬಿಟ್ಟು ಹೊರನೆ ಅಲ್ಲಿ ಬಂಗಾಣ್ ಮಲ್ಲಲ್ಲಿ ಪಾಠ ಪೂರ ಮಲ್ತಂತಿರತ್ತೆ ಎಕ್ಸಾಮ್ ಪೂರ ಮಲ್ತಂತೀರ ಅಂಚದೆ ನಾನು ವಿಡಿಯೋಸ್ ಮಲ್ಪನೆ ಬುಡ್ದು ಬುಡಿ 2 ತಿಂಗಳು ಬುಡ್ದು ಬುಡಿ ಅವಾಗ ಇಂಚಪ್ಪ ಕೂಡ ಸ್ಟಾರ್ಟ್ ಮಾಡ್ತೀನಿ ಅಂಚಾದು ಯಾನ್ ಚಾನಲ್ ಸ್ಟಾರ್ಟ್ ಮಾಡ್ತದ ವಿಡಿಯೋಸ್ ಡೈಲಿ ಪಾಡೊಂದು ಇತ್ತೆ ಫಸ್ಟ್ ಸ್ಟಾರ್ಟ್ ಮಾಡೋದು ಫಸ್ಟ್ ಏನು ಮಾಡ್ಬಿಟ್ಟು ಸಾಸ್ ಮಾಡೋಡ್ಗೆ ಹೊಸ ವಿಡಿಯೋ ಪಾಂಡ ಎಡ್ಡೆ ವ್ಯೂಸ್ ಪೂರ ಬರ್ಪುಂಡು ಸಬ್ಸ್ಕ್ರೈಬರ್ ಎಡ್ಡೆ ಬರ್ಪುಂಡು ಅವು ಕೌಂಟ್ ಆಪುಜಿ ಇತ್ತೆ ಕೌಂಟ್ ಆವೊಂದುಂಡು ಮಾತ್ರ ಅಂಡ ಅವು 15 ಸೆಕೆಂಡ್ಸ್ 30 ಸೆಕೆಂಡ್ಸ್ ಮಲ್ಪುನು ಅವು ಪಂಡ ಒಂದು ಮಾತೆರ್ಗಲ ಮಸ್ತ್ ರಪ್ಪ ಮುಟ್ಟುಂಡು ಐಕೋಸ್ಕರ ಯಾನ್ ದುಂಬ ಅಂಚ ಮಲ್ತೊಂತು ದುಂಬುಗೆ ಆಳು ವಿಡಿಯೋನೇ ಪಡೋದು ಇತ್ತೆ ಮಾತ್ರ ಕಮ್ಮಿ ಯಾನ್ ವಿಡಿಯೋ ಪೂರ ಮಲ್ತದು ಪಾಡ್ನು ಪಂಡ ಇತ್ತೆ ಆತ್ ಪುರ್ಸೊತ್ತಿಕ್ಕುಂಡು ಶಾಲೆ ಹೋಗ್ಪಿಂದ ಆತ್ ಪುರ್ಸೊತ್ತಿಕ್ಕುಜಿ ಏಪಲರ ಮಲ್ತ್ ಪಾಡ್ನು ಅವೇ ಕಂಟಿನ್ಯೂ ವಿಡಿಯೋ ಪಾಂಡ ಲಾಯ್ಕ್ ಪೂರ ರೀಚ್ ಆಪುಂಡು ಯಾನ್ ಇತ್ತೆ ಕಂಟಿನ್ಯೂ ವಿಡಿಯೋ ಪಾಡನೆ ಆವೊಂದಿಜ್ಜಿ ಎಂಕ್ ಒಂಜಿ 2 ದಿನ ಆನಿದೆ ಪಾಡ್ಜಿ ಇನಿ ಪಾಡೋಡು ಬಂದು ರೆಡಿ ಮಾಡ್ತೊಂದುಲ್ಲೆ ಇನಿ ಪಾಡೋಡು ದಾದಾಪುಂತೂ ಓಡು ನಾನು ಯಾನ್ ಫಸ್ಟ್ ಮಾತ್ರ ಮಸ್ತ್ ಬಂಗ ಹೊತ್ತದ ವಿಡಿಯೋಸ್ ಪೂರ ಮಲ್ತೊಂದೆ ಅದ ವ್ಯೂಸ್ ಲ ಒಂತೆ ಬರೋಂದಿತ್ತು ಲಿಂಕ್ ಅರ್ಧಕ್ಕ ಬುಡ್ದು ಬುಡಿ ಮಿಡ್ಲ್ ಡೋರ ಬುಂಡ ಬೊಕ ವ್ಯೂಸ್ ಬರ್ಪಿನೇಜಿ ಕಟ್ ಆಪುಂಡು ವ್ಯೂಸ್ ಆತ್ ಬರ್ಪಿನೇಜಿ ಬೊಕ ಕೂಡ ಒಂತೆ ಬಂಗ ಬುರೋಡ ಹುಂಡು ಯಾನು ಫಸ್ಟ್ ಸಾರಿ ಮಿಡ್ಲ್ ಮರನಿ ಶಾಲೆ ಸ್ಟಾರ್ಟ್ ಆಗ್ಬೇಕಂತ ಮಸ್ತ್ ಸಮಯ ಬುಡ್ದು ಬಿಡ್ತೆ ಅವೆಡ್ದಕ್ಕ ಇತ್ತೆ ಫುಲ್ ಡಲ್ ವ್ಯೂಸ್ ಅಂಚಾತು ಅವು ಗಡಿ ಗಡಿ ಲೈವ್ ಬತ್ತುನ ಎಡ್ಡೆ ರೀಚ್ ಆಪುಂಡು ಅಂಡ ಎಂಕ್ ಲೈವ್ ಬರ್ರೇನೆ ಆಪುಜಿ ಅಂದ ಜೋಕುಲ್ನ ತೂವಡು ದಾಕಲ್ ನಾವು ಎಕ್ಸಾಮ್ ಪೂರಪ್ಪುನಾಗ ಐತೆ ನಮ್ಮ ವಿಡಿಯೋಸ್ ಪತ್ತಂಕುಲು ನಾವು ಬಂಗ ಹಾಕೊಂಡು ಉಂದಾಪುಂಡು ಜೋಕುಲ್ನೆಲ್ಲ ತೂವಡು ದಾಕಲ ಎಕ್ಸಾಮ್ ಅವು ಪೂರ ಅಂಚಾದು ಅವೇ ಅಂಚಾದೆ ಫಸ್ಟ್ ಬಂಗ ಎಂಕ್ ಅಲ್ಲ ಶಾಲೆ ಸ್ಟಾರ್ಟ್ ಆನಾಗ ವಿಡಿಯೋಸ್ ದಾಲ ಮಲ್ಪರ್ನೆ ಆಯ್ಜಿ ಎಂಕ್ ಬೊಕ ಯಾನ್ ಬುಡ್ದು ಬುಡ್ನಿ ವಿಡಿಯೋಸ್ ಮಲ್ಪುನಲ್ಲ ಅವು ಅಕಲ್ನೆಲ್ಲ ತೂವಡು ಜೋಕುಲ ಬೊಕ ಎಕ್ಸಾಮ್ ಅವು ಪೂರ ಆನಾಗ ಅಕಲೆ ಬಾರಿ ಬಂಗ ಆಪುಂಡು ಅಂಚಾದು ವಿಡಿಯೋಸ್ ಫಸ್ಟ್ ಚಾನಲ್ ಸ್ಟಾರ್ಟ್ ಮಾಡ್ಪರೆ ಕಾರಣ ನಾಲ್ಲ ಮಲ್ಲಮಗಲೇ ಚಾನಲ್ ಸಾರಿ ಚಾನಲ್ ಪಾಡ್ರೆ ಮಲ್ಪರೆ ಅಲ್ಲಿ ಫಸ್ಟ್ ಇಲ್ಲ ಅಡಿತ್ತಲ್ಲತ್ತೆ ಅದಾಗ ಅಲ್ಲ ಕೆಲವು ವಿಡಿಯೋಸ್ ಅವ್ನು ಪೂರ ತೂವೊಂದಿತ್ತು ಜೋಕುಲ್ನ ಪೂರ ಅಂಚದ್ ಮಲ್ಪರೆ ಪನಂದ್ ಸುಮಾರು ವಿಡಿಯೋ ಆಲ್ ಪೂರ ಮಲ್ದಿತ್ತಲು ಆಲೆ ಪಾತ್ಯದ ದಿನ ಸುಮಾರು ಪೂರ ವಿಡಿಯೋಸ್ ಪೂರ ಒಂದು ಅಪ್ಲೋಡ್ ಮಲ್ತಿತ್ತೆ ಇತ್ತೆ ಎಲ್ಲ ತೂವರ್ ನಿಜ್ಜು ಇತ್ತೆ ಶಾಲೆ ಉಂಡತ್ತೆ ಅಂಚದು ಇತ್ತೆ ಎಲ್ಲ ಆತ ಇಂಟ್ರೆಸ್ಟ್ ಲಗ್ಜಿ ಬಂದ ಇತ್ತೆ ಶಾಲೆದೇನೆ ಆತಂದು ಇತ್ತೆ ಮಸ್ತ್ ಪ್ರೆಷರ್ ಪಡ್ದಿರತ್ತೆ ಆ ದಿನ ರಜೆ ಎತ್ತದು ಅಂದು ಅಂಚದು ಬಾರಿ ಸೆಕೆ ನಾನು ಏಪನಂಜಿನ ಬರ್ಸ ಬರ್ಪುಣ ಅಂದು ವಾಣಿ ಹೊರ ಬಾರಿ ತಿಡ್ಲಾಕ ಗುಡು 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 ಪನೊಂದಿತ್ತು ನೆಟೆ ಬಾರಿ ಸೌಂಡ್ ಬರೋಂದು ನಾನೆಲ್ಲ ಬರ್ಸ ಬರ್ಪುಣ ನಿಮ್ಮದೆ ಇತ್ತೆ ಸೆಕೆ ಇಟ್ಟು ಕುಲ್ಲರ ಜಾ ಟೈಪ್ ಆತು ಮಸ್ತ್ ಸೆಕೆ ಉಂಟು ಕುಂಟು
ಮರ್ತದ ಸಾರಿ ಕುಂಟೆ ಏನೇ ಗೊತ್ತಿಲ್ಲ ಅರ್ಧದಿತ್ತೆ ಕುಂಟು ಕೋಡೆ ಮರ್ದಜ್ಜಿ ಅಂಚ ಅದು ರಾಶಿ ಬುರ್ದು ಮೂಲು ಅವಿ ನಾನು ಏನಾಯ್ತು ಲೈ ಪಾತಿರ ಒಂದೇ ಮಾಡ್ಕೊ ನಿನ್ನೆ ಹೆಂಗ್ ಸಮ ಹೊಂದಿಜ್ಜಿ ಪಡ ಕೆಲದ ಮಲ್ಲಪ್ಪನದೆ ಉಂಟು ಒಂಚು ದೆಟ್ಟು ಒತ್ತಡ ಒಂದು ಆಯ್ಕೋಸ್ಕರ ಬೊಕ್ಕನೆ ಮಾಡ್ಕೊಂಡು ಬಂದಿರ್ಬೋದು ಮತ್ತೆ ಇರುವ ನಿಮಿಷನೇ ಅಲ್ಲೈ ಬರ್ತದ ಏರ್ಲಿತ್ತೆಲ್ಲ ಪಾತಿನ ಗೊತ್ತಾಯ್ತು ಯಾರು ಮಲ್ಲಿಕಾ ಶೆಟ್ಟಿ ಆಗ್ತಾರ ಅಂಚದ ಪಾತಿರ್ವಾದ ಎಂಕ್ ಇರುವ ನಿಮಿಷ ಐನೇನೆ ಗೊತ್ತಾಯ್ತು ಏರ್ಲಿ ಇತ್ತೆರಡು ಒಂಜಿ 10 ನಿಮಿಷ ಒಳ್ಳೆ ಅರ್ಧ ಗಂಟೆದ ಲೈವ್ ಮಂತ್ ಪೋಕ ಬಂದು ಬೊಕ್ಕ ಏನು ಮಗಲೆಲ್ಲ ತೊಂಬರ್ರೆ ಹೋರೆಂಡು ಅಲ್ಲಿಗೆ ಏನ ಪಂಡ ಇನ್ನಿರ್ದು ಇಂಚ ಓನ ಸ್ಟಾರ್ಟ್ಗೆ ಅಲ್ಲಿ ಉಂಪೊಲ ಇಜ್ಜಂಗ್ ಗೊತ್ತುಜಿ ಆಡೆ ಪೋದಾಯ ಬೊಕ್ಕ ಏನೇ ಗೊತ್ತುಂಡೆ ಟೀಚರ್ ಕೋಡೆ ಬಂದಿತ್ತೇರು ಪೇರ್ ಕೊಡ್ತೇವೆ ಪರ್ತುಜರ್ಗೆ ಅಂಚ ಫಸ್ಟ್ ಟೈಮ್ ಮತ್ತೆ ಪಿದಾಯ ಸೈಡ್ ಪೋದ್ಪಿನಿ ಫಸ್ಟ್ ಟೈಮ್ ಅಲ್ಲಿ ಪಿದಾದ ಸೈಡ್ ಪೋದುಂಪಿನಿ ಅಂಚಾದ ಇನ್ನಿ ಒನ ಸ್ಟಾರ್ಟ್ ಹಾಕೊಂಡು ಪಂತೇರು ಒನಸ್ ಮಲ್ಪೊಲ ಇಜ್ಜಂಗ್ ಗೊತ್ತುಜಿ ಮೂಲ ಇಲ್ಲಾಡ್ ಮಲ್ಪೊಲ ಆಲೆ ಒನಸ್ ಅವಳು ಇಲ್ಲಾಡ್ ಶಾಲೆ ಮಲ್ಪೊಲ ಇಜ್ಜಂಗ್ ಗೊತ್ತುಜಿ ಅಂಚಾದು ಇನ್ನೊಂಚೂರು ಬೇಗ ಪೋದು ಉಣ್ಪೊಲ ಇಜ್ಜ ಬಂದು ಕೈತಲ್ ಪೋತುದು ದೂರೋಡು ಒಂಚೂರು ಪೋತುಡು ಬೊಕ ಉಂಜಳು ಉಣ್ಪದು ಲೆಕ್ಕಂಬರು ಅಲ್ಲಿ ಮೂಲ ಏನ ಗೊತ್ತುಂಡ ಅಲ್ಲಿ ಇಲ್ಲಾಡ್ ಉಣ್ಪಿನ ಇಜ್ಜ ಅಲ್ಲಿ ಅಂಚಾದ ಅದು ಫುಲ್ಲು ಸಪುರಾತುಲು ಒಂಚೂರು ತೆಮ್ಮ ಬತ್ತನ ಒಂಚೂರು ಲಾಯ್ಕಮ್ಮನ ಕೂಡ ತೆಮ್ಮ ಸೀತ ಸ್ಟಾರ್ಟ್ ಆಪುನು ಅಂಚಾದ್ ಕೂಡ ಬಚ್ಚುಲು ಅಂಚ ಐಕ್ ಕಾತೊಂದಿತ್ತೆ ಶಾಲೆಡ್ ಸುಮಾರು ಜೋಕ್ಲುಲ್ಲ ಶಾಲೆಡ್ ಕಿನ್ನ ಜೋಕ್ಲುಲ್ಲ ಅಕಂಡ ಅಪ್ಪ ಉಂಡಂಡ ಒಂಚೂರು ಜೋಕ್ಲು ಉಣ್ಣಿಯದ ಲಾಯ್ಕ್ ಸೇರು ನೈಕ್ಲೆಗ್ ಜೋಕ್ಲೆಗ್ ಅಂಚ ಅದು ಕಾತೊಂದಿತ್ತೆ ಪೋನ ಸ್ಟಾರ್ಟ್ ಆಗೊಂಡು ಬಂದು ಇತ್ತ ಟೀಚರ್ ಬಂದಿರು ಎಲ್ಲರ ನಿಂಚ ಪೋನ ಸ್ಟಾರ್ಟ್ ಟಿಫಿನ್ ಪೂರ ಕೊರ್ದು ಕಡಪುಜಿ ಜೋಕ್ಲೆಗ್ ಅಂಚ ಅದು ಬತ್ತಿಲ ಕಾಂಡ ಇಕ್ಕೋಸ್ಕರ ಪ್ರೀಮಿಯನ್ ಅಂಚ ಅದು ಇತ್ತೆ ನನ್ನ ಒನಸ್ಗ್ ಉನ್ಪಾರೆಗ್ ಬೊಕ 11:30 ಗಂಟೆಗೆ ಪೋರೆ ಉಂಡೆ ಅದ ಮುಟ್ಟ ಲೈಫ್ ಗಾಂಧಿ ರಪ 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 ಪೂರ ಟೀಲ್ ಪೂರ ಮಂತುದು ಮತ್ತೆ ಬತ್ತದು ಇತ್ತೆ ಮುಡ್ಕೊಂತೀನಿ ಅಂಚ ಬೈಯಡು ಮಧ್ಯಾಹ್ನ ಅನ್ನ ಟೀಲ್ ಮಾಡ್ತು ಮಧ್ಯಾಹ್ನ ಟೀಲ್ ಮಾಡ್ತದ್ದು ಮುಗಿತಿರ್ತೀನಿ ಬೊಕ ಬೈಯಡು ದಾಲ ಆಪುಜಿ ಮಲ್ಪರೆ ದಾಲ್ ಅಂಚಿನ ನುಪ್ಪು ಕೈ ಕಾಲಿ ಅಂಡ ಮಸಾಲೆ ಮಸಾಲೆ ಕಾರ್ದು ಮೀನ್ ಕಟ್ ಮಾಡ್ಕೊಂಡು ಆತೆ ಮಾಡ್ತೀನಿ ಇನಿ ನಾನು ಏನ ಮರವೈದ ಅಡ್ಡೆ ಮಲ್ಪೊಡ್ ಪಂದೆ ಅನ್ನು ಏನೊಂದು ಇತ್ತೀನಿ ಶಿವರಾತ್ರಿ ಲಾಸ್ಟ್ ಅದೇ ನಿಜವಾದ ಕೋಡೆ ಮಲ್ದೊಡಿತ್ತು ನಾನು ನಡುತ್ತಾನಿ ಆ ಮಲ್ಪರ ಆಂಜಿ ಮರವೈ ತಿಕ್ಕುಜಿ ಮಲ್ಪೊಡಂದು ಏನೊಂದಿತ್ತೆ ಮರವೈ ತಿಕ್ಕುದು ಅಂಚಾದು ಇನಿ ಮಲ್ಪೊಡಂದು ಏನೊಂದಿಲ್ಲ ಕಂಡ್ರೆ ಬಂತೆದ ಅದೊಂದು ಗೊತ್ತುಜಿ ನನ್ನ ಬೈದು ಜೀರಿ ನಾ ಕಣಪೆರಜ್ಜ ಗೊತ್ತುಜಿ ಅಂಚ ഞാൻ ഇജിന്നല്ല ലൈവ് ವರ್ಕ್ ನೇರೆಗ್ಲ ಗೊತ್ತುಜ್ಜಿ ಅಂಚದ ಏರ್ಲ ಇಜ್ಜೇರು ಅವು ನನವರ ಒಂದೇ ಟೈಮ್ಡು ಲೈವ್ ಬರ್ಪೆ ಪಂದು ಫಿಕ್ಸ್ ಮಾಡ್ತದು ಬರ್ಪೇನೆ ಮತ್ತೆ ಸಾರಿ ಬಂಡ ಎಂಕ ವಾ ಪೊರ್ತುಗನ್ ಪನ್ಪಿನ ಅಂದ ಎಂಕೆ ಅಂದ ಜೇಪುಜಿ ಅಂಚ ಅದೇ ಎನ್ನ ಫ್ರೀ ಅನ್ನ ರಪಕ್ಕ ಬರ್ಪಿನ ಲೈವ್ ಪಾತಿರ್ ಪೋಪಿನ ರಪಕ್ಕ ಬರ್ಪಿನ ಲೈವ್ ಪಾತಿರ್ ಪೋಪಿನ ಅಂಚ ಹಾಕ್ತೀನಿ ನಾನು ನೆಕ್ಸ್ಟ್ ಏನು ಪಂಡದು ಬರ್ಪೆ ಪಂಡು ಗೊತ್ತಾಗ ಪಂದು ಒಂಜಿ ಫಿಕ್ಸ್ ಮಾಡ್ತು ಟೈಮು ಒಂಜಿ ಒಂದು ಪಾಡ್ದೆ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದು ಬೊಕ್ಕ ಬರ್ಪೇನೆ ಏಪನ್ ನನ್ನ ಗಮ್ಮತ್ತು ಪೂರ ಮುಗ್ಯ ಬರ್ಪುನ ಕೋಲಪು ಈ ಸತಿ ಕೋಲ ಒಂದು ಪೂರ ಬೇಗ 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 ಮಾಡ್ತೇವೆ ಮಾರ್ಚ್ ಬರೋಡನೆ ನಿಜವಾದ ಮಾರ್ಚ್ ಏಪ್ರಿಲ್ ಮೇ ತಂಚಿ ಕೋಲ ಪೂರ ಇತ್ತೆ ಏನ ಅವತ್ತಂದ್ರೆ ಇದು ಕೊರೋನಾದ ಹಾಕೊಂಡು ಬಂದು ಪೂರ ಬೇಗ ಮಾಡ್ತೀವಿ ಅಂಚೆ ಪೂರ ಕೊಡಿಲ್ಲ ಕೋಲ ಇತ್ತು ಕೋಲ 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 ಅಂದಿತ್ತು ಆಟ ಕೋಲ ನನ್ನ ಈ ಸತಿ ಅತ್ತ ನಾನು ಅವೆಲ್ಲ ಏಪ್ರಿಲ್ ಪೂರ ಇಜ್ಜದೊಂದೊಂದು ಕೆಲವನ್ನ ವರ್ಷದ ಅಪ್ಪುನದ ಈತೇ ಎಂತ ಫಿಕ್ಸ್ ದೋಲ ಅಕಲ್ನ ಪೂರ ಅಂಚ ಆದಿಪ್ಪು ಐತೆ ಬರ್ಪೆ ಜಸ್ಟ್ ಒಂದು ನಿಮಿಷ ನಾನು ಯಾಕಂದ್ರೆ ಲೆಪ್ಪೇರ್ ಮಾಡ್ತದೆ ಯಾನ್ ಪಂಡ ಎದುರು ಬಾಕಿಲ್ ಪಾಲ್ದೆ ಪಾತಿರ್ಲಿ ಪಂಡ ಸಡನ್ ನೀವೇ ಬರ್ತಿರಲ್ಲ
ಲೈವ್ ಪಾತಿರು ದಾದ ನಿಲ್ಬೇಕು ಅದಕ್ಕೋಸ್ಕರ ಬಾಕಿ ಪಾಡ್ದೇನ ಅವು ಯಾಕಂದ್ರೆ ಲೆಪ್ಪನ ಕೇಳುದು ಬರಿತ ಬಂಜುಲೆ ತೊಂಚಿನ ನಾನು ಐಕೆ ರಪ್ಪ ಕೇಂಡೆ ಲೆಪ್ಪನ ಸ್ವಲ್ಪ ಓದು ಆತಿಂದು ಬರ್ತೀನಿ ನಾನು 5 ನಿಮಿಷ 10 ಆಯ್ರದಕ್ಕ ಪೋಪಿನಿ ನನ್ನ ಮಗಳ ಬುಕ್ಕುದಿಲ್ಲ ರಾಸಿ ಬುರ್ದು ಎಂಕ್ಲು LKG ಇಪ್ಪುನಾಗ ಸರಿ ಎಂಕ್ಲು ಶಾಲೆ ಹೋನಾಗ ಆ ಬುಕ್ ಎತ್ತು ಅಕ್ಲಿಂಚ ಮಲ್ದ ಪೋಪೆರ ಅಂಚಿನಲ ಬುಕ್ ಆಕ್ಲ ಬುಕ್ ಇತ್ತು ಜೋಕ್ಲಿ ಅಲ್ಲ UKG ಬುಕ್ ಆತ UKG ಬುಕ್ ಪ್ರೀತಿ ಜೋರ್ ಬರ್ಸ ಬರಡ್ ಪಂದ ಅಂಚ ಫೀಲ್ ಆವೊಂದುಂದೆ ಅವನ ಮಸ್ತ್ ಸೆಕೆ ಪ್ಲೀಸ್ ಏರ್ಲ ಬೇಜಾರು ಅನ್ಪಚವಿ ಆ ಪಂಡದು ಪಂಡಂದೆ ಬೇಯ್ದೆ ದ್ಯಾ ಪಂಡ ಎಂಕೆ ಹೆಂಗ ಎನ್ನ ಟೈಮ್ಸ್ ಎಂಕೆ ಗೊತ್ತುಜಿ ಅನೇದ ಬರೋಡಂದು ಎಂಕೆ ಗೊತ್ತಾರ್ಜಿ ಜೋಕುಲು ಪೂರ ಪುನಃ ಮಸ್ತ್ ಕಷ್ಟ ಆಗ್ತದೆ ಅಂಚಾದು ಮತ್ತೆ ನನ್ನ ಏನ ವಿಡಿಯೋಸ್ ಒಂದು ಸಾರಿ ಲೈವ್ ಎಂಡ್ ಮಲ್ಪೆ ನನ್ನ ಚಾನಲ್ ಅದೇ ಮತ್ತೆ ಸಪೋರ್ಟ್ ಮಾಡ್ಲಿ ಅಂಚೆ ನಾನು ವಿಡಿಯೋಸ್ ಪಾಡ್ನೆ ನಾವು ಲಾಸ್ಟ್ ನೋಡ ತೂಲೇವೆ ಬೊಕ ಎಂಚಿನ ವಿಡಿಯೋಸ್ ಕೂಡ ಕಮೆಂಟ್ ಮಲ್ಪಂಡೆ ಎಂಚಿನ ವಿಡಿಯೋ ಮಲ್ಪರೆ ಹಾಕೋಣ ತೂಪೇನೆ ಟ್ರೈ ಮಲ್ಪೇನೆ ಅವಳು ಬೊಕ್ಕ ದಾಲೆಜ್ಜಿ ನೆಕ್ಸ್ಟ್ ದ ವಿಡಿಯೋ ತೂಪೇನು ಬೈಯಡ್ ಒಂದು ವಿಡಿಯೋ ಪಾಡ್ರೆ ಪೂರ ರೆಡಿ ಮಾಡ್ತದಿಲ್ಲ ಬೈಯಡ್ ವಿಡಿಯೋ ಪಾಡ್ರೆ ಉಂಡು ಅವಿ ಇತ್ತೆ ಏನೇ ಪೂರ ಮಲ್ತದಿ ಓಡ್ದೆ ಹಾಕೊಂಡ ಬೊಕ ಪೂಜೆಲ್ಲ ಅದು ಅಂಚ ಅದೊಂಜಿ 10 ನಿಮಿಷ ಉಂಡು ಶಾಲೆ ಬರ 10 ನಿಮಿಷ ಉಂಡು ಫುಲ್ಲು ರೆಡಿ ಮಾಡ್ತದ ಬೊಕ್ಕ ಪೋಡ್ ಬಂದು ಉಲ್ಲೆ ಇತ್ತೆ ಏನೇ ಗೊತ್ತಂದೆ 28:42 ಆಂಡು 31 ನಮ್ಮಟ ಕುಲ್ಲುವೆ ಇಂಚೆನೆ ಅರ್ಧ ಗಂಟೆ ಬರ್ತಿ ಹಾಕೊಂಡು ಬೊಕ್ಕ ಪೋಪೇವೆ ಮಾತಿರಗಿಲ್ಲ ಬಾಯ್ ನೆಕ್ಸ್ಟ್ ತಿಕ್ವೇನ್ ಮಾತಿರಗಿಲ್ಲ ಬಾಯ್ ಅವೇ